ತುಲೆ ಇನಿತ ವಿನ್ನರ್ ನೆಂಕ್ಲು ಸ್ಪಿನ್ ಹಾಕದು ದೆತ್ತೊಂದುಲ್ಲ ಏರ್ ವಿನ್ನರ್ ಒಂದು ತುಕ ನಿಕ್ಲ ಕೈಟಿ ಒರಿಯುಲಕ ಒಂಜಿ ರಿಚುವಲ್ ನಂಬರ್ ಪನ್ಪೇನು ತುಲೆ ಇಂಚಿನೊಂಜಿ ವೈಟ್ ದಂಜಿ ಪೇಪರ್ ದೆತ್ತೊ ನೋಡು ತುಲೆ ಎಂಕಿತ್ತೆ ಒಂಜಿ ನೆಗೆಟಿವ್ ಕಮೆಂಟ್ಸ್ ಬತ್ತಂಡು ಒಂಜಿ ಅನ್ನ ಕೋಡೆದ ಒಂಜಿ ಗಿಫ್ಟ್ ಕೊರ್ಪಿನ ಒಂದೆಕ್ಕು ವಿಡಿಯೋಗೆ ಬೈದಿನಿ ಒಂಜಿ ಬಕ್ಕೊಂಜಿ ಅನ್ನ ಗೋಲ್ಡ್ ಚೈನ್ ದೆಕ್ಕು ನ್ಯೂ ಕ್ರಿಯೇಟೆಡ್ ಐಡಿ ಗೊತ್ತಾನ ಯಾನು ಬಕ ಪ್ರೊಫೈಲ್ ಚೆಕ್ ಮಂತೆ 43 ಮಿನಿಟ್ಸ್ ಎಗೋ ನ್ಯೂ ಕ್ರಿಯೇಟ್ ಆದ ಇನ್ನಂತ ಇದು ಕಾಲೆಳೆಯವರು ಉಂಟಲ್ಲ ಯಾವಾಗಲೂ ಕಾಲ ಬುಡದಲ್ಲಿ ಇರ್ತಾರೆ. ನಾನು ಅಂಥದಕ್ಕೆಲ್ಲ ಕ್ಯಾರೆ ಮಾಡೋದಿಲ್ಲ. ಆನೆ ನಡೆದುಕೊಂಡು ಹೋಗುವಾಗ ಹಿಂದಿನಿಂದ ನಾಯಿಗಳು ಬಂದು ಬೊಗಳ್ತಾ ಇರ್ತದೆ, ಆದರೆ ಆನೆ ಮಾತ್ರ ನಡೀತಾ ಹೊಟ್ಟೆ ಕಿಚ್ಚಿನಿಂದ ಉರಿತಾ ಇದ್ರೆ ನಿಮಗೆ ನಾನೊಂದೇ ಮದ್ದು ಹೇಳೋದು, ಬರ್ನಾಲ್. ಅದು ಸಹ ಎಲ್ಲಿ ಹಚ್ಚಬೇಕು ಗೊತ್ತುಂಟಾ? ಗೊತ್ತಾಯ್ತಲ್ಲ ಯಾವ ಪ್ಲೇಸಿಗೆ ಹಚ್ಚಬೇಕು ಅಂತ. ಮತ್ತೆ ಇನ್ನೊಂದು ನನ್ನ ಒಂದು ರಿಯಲ್ ಎಸ್ಟೇಟಿಗೆ ಒಂದು ಇದು ಕಮೆಂಟ್ಸ್ ಹಾಕಿದೆಯಲ್ಲ ನೀನು, ನನ್ನ ರಿಯಲ್ ಎಸ್ಟೇಟಲ್ಲಿ ನಾನು ಯಾರ್ಯಾರ್ದು ತಲೆ ಹೊಡೆದು ಹಾಕಿದಂತ ನೀನು ಹೇಳಿದೆಲ್ಲ, ಹಣ ಮಾಡಿದಂತ ಹೇಳಿದೆಲ್ಲ. ನಾನು ಹಣ ಯಾರ್ಯಾರ್ದು ತಲೆ ಹೊಡೆದು ಮಾಡಬೇಕಾದ್ರೆ ನನಗೆ ನನ್ನ ಒಂದು ಸ್ವಂತ ಮನೆ ತಗೊಳ್ಳಿಕ್ಕೆ 19 ವರ್ಷ ನಾನು ಕಾಯ್ತಿರ್ಲಿಲ್ಲ, ಗೊತ್ತಾಯ್ತಾ? ನಿನ್ನಂಥ ಕಚಡಗಳಿಗೆ ಹೇಗೂ ಗೊತ್ತಾಗಬೇಕು. ಕಷ್ಟಪಟ್ಟು ದುಡ್ಡು ಹಣದಲ್ಲಿ ನಾನು 19 ವರ್ಷ ಹಿಡಿದು ನನ್ನ ಒಂದು ಸ್ವಂತ ಮನೆ ತಗೊಳ್ಳಿಕ್ಕೆ. ಮತ್ತು ಇನ್ನೊಂದು ಕಮೆಂಟ್ಸ್ ಅಲ್ಲಿ ಹೇಳಿದೆಲ್ಲ, ಮ್ಯಾನಿಫೆಸ್ಟೇಷನ್ ನಂಬರ್ ಕೊಟ್ಟು ಜನರನ್ನು ಹಾಗೆ ಹೀಗೆ ಅಂತೇಳಿ. ನಾನು ನಿಂಗೆ ಕೇಳ್ತಾ ಇದ್ದೇನೆ, ವಾಟ್ ಈಸ್ ಲಾ ಆಫ್ ಅಟ್ರಾಕ್ಷನ್? ಲಾ ಆಫ್ ಅಟ್ರಾಕ್ಷನ್ ಅಂದರೆ ಏನು? ಅದಕ್ಕೆ ಹೇಳೋದು ಎಜುಕೇಷನ್ ಈಸ್ ಇಂಪಾರ್ಟೆಂಟ್ ಅಂತ ಹೇಳಿ. ನಿನ್ನಂಥ ಗೂಬೆಗಳಿಗೆ, ಅರ್ಧಂಬರ್ಧ ಕಲ್ತವರಿಗೆ ಇದು ಲಾ ಆಫ್ ಅಟ್ರಾಕ್ಷನ್ ಏನಂತ ಗೊತ್ತಿರೋದಿಲ್ಲ, ಗೊತ್ತಾಯ್ತಾ? ನಮಸ್ತೆ, ಮಾತೆಂಚಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನ್ನು ಮಂಡೇ. ಸೊ ಇನಿತ ದಿನ ಎನ್ನೆಲ್ಲಡ ಕಾಲಿ ಪ್ಯೂರ್ ವೆಜ್ ಗಜಿ ಕುಪ್ಪುಂಡು ಅಂಚ. ಸೊ ಬಕ್ಕ ಇನಿ ಜಾಸ್ತಿ ಒಂಜಿ ಲಾಂಗ್ ಡ್ಯೂರೇಷನ್ ವೀಡಿಯೋ ಮನ್ಪುಜೆ, ಒಂತೆ ಶಾರ್ಟ್ ಅದೇ ಮನ್ಪೇನು, ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಅದು ಮನ್ಪೇನು. ಸೊ ಇನಿ ಎರ ಒಂಜಿ ಮುರಣಿ ಪಾಪ ಒಂಜಿ ಕಮೆಂಟ್ಸ್ ಕೇಂದಿತ್ತೇರು, ಒಂಜಿ ಕುಕ್ಕುದೊಂಜಿ ಗೊಜ್ಜುದು ಪಲ್ಲೆ ಪಂಡದು ತೇಪಣ್ಣ. ಲಾಸ್ಟ್ ಟೈಮ್ ಪಂದಿತ್ತೇನೆ ಎನ್ನ ಬ್ಯಾಂಗ್ಳೂರ್ದ ಅಮ್ಮ ಕುಕ್ಕುಗೆ ಅಂತಿತ್ತಿರತ್ತ ಆಯ್ತಾರು ಒಂಜಿ ಗೊಜ್ಜು ಪಂದು ಕೊಡ್ತೀರಿ ರೆಸಿಪಿ. ಸೊ ನಾವೇನೈತೆ ಇನ್ನಿಕ್ಲೆಗ್ ತೂಪವೇನು ಎಂಚ ಮನ್ಪುಂಡು ಪಂಡದು ಮಸ್ತ್ ಟೇಸ್ಟ್ ಹಾಕೊಂಡು ಅವು ಒಂಜಿ ಬೆಚ್ಚ ಬೆಚ್ಚ ಗಂಜಿದೊಟ್ಟಿಗೆ ಮನಸ್ಸು ಮನ್ಪೆಲ್ಲ ಭಾರಿ ಶೋಕ ಹಾಕೊಂಡು ಅಂಚೆ ಕೆಲದಕ್ಲೆ ಜ್ವರ ಬತ್ತದು ಬಾಯಿ ಪತ್ತು ಜತ ಅಕ್ಲೆಗ್ಲ ಸೂಪರ್ ಹಾಕೊಂಡು ಒಂದೊಂಜಿ ಮನಸ್ಸು ಏತಲ್ಲ ಉನ್ನೊಲಿ ಅಂಚೆನೆ ಒಂದೊಂಜಿ ನೀರು ದೋಸೆ ಬಕ್ಕ ಉರ್ತುದ ದೋಸೆಗೆಲ್ಲ ಕಾಂಬಿನೇಷನ್ ಎಡ್ಡೆ ಹಾಕೊಂಡು ಸೂಪರ್ ಟೇಸ್ಟ್ ಅದು ಭಾರಿ ಶೋಕ ಅದು ಬರ್ಪುಂಡು. ಸೊ ನಿಕುಲ್ಲ ಒಂದೇನೊಂಜಿ ಈ ಒಂಜಿ ಕುಕ್ಕುದ ಗೊಜ್ಜುನೊಂಜಿ ಟ್ರೈ ಮನ್ಪುಲಿ ಎನ್ನಿತ್ತೇವೇನು ಎಂಚ ಮನ್ಪುನಲ್ಲ ತೂಪವೆ ಅಂಚೆನೆ ಒಂಜಿ ಮಸ್ತ್ ಖುಷಿತ ವಿಷಯದ ಪನ್ನಗ ಕೋಡೆಂಜಿ ನಾನು ವೀಡಿಯೋ ಮಲ್ದಿತ್ತೆ ಐಟ್ ಯಾನೊಂಜಿ ಗೀಬೇವೆ ಕ್ವಶನ್ ಕೇಂದಿತ್ತೇನು ಐಟ್ ಯಾನು ಏರಿಗ್ಲ ಹರ್ಟ್ ಮನ್ಪುಜೆ ಆಂಡ ಇನಿ ಕೆಲದಕ್ಲ ಹಣೆ ಬರ ಪನ್ಪಿನ ಒಂಜಿ ವೀಡಿಯೋ ಯಾನು. ಸೊ ಬಕ್ಕ ಗೊತ್ತಾಂಡ ಪನ್ಪಿನ ಏತ್ ಆ ಒಂಜಿ ವರ್ಡ್ ನಾನು ಏತ್ ಸಲ ರಿಪೀಟ್ ಅಂತದೆ ಪಂಡದು ಒಂಜಿ ಕ್ವಶನ್ ಪಾಡ್ದಿತ್ತೇನು. ಐಟ್ ಒಂಜಿ 15 ಜನ ಸಬ್ಸ್ಕ್ರೈಬರ್ ನಕ್ಲು ಪಾಪ ಆನ್ಸರ್ ಮಲ್ದೇರು, ಒರಿ ಒಂಜಿ ಟೈಪ್ ಆನ್ಸರ್ ಮಲ್ದೇರು. ಎಕ್ಸಾಕ್ಟ್ ಈತ್ ಬಣ್ಣದ ಬೈದಿಜಿ. ಸೊ ಯಾನ್ ಬಕ್ಕ ಎನ್ನ ಕಣ್ಣನಿ ಡಿಸೈಡ್ ಮಂತ ಪಾಪ ಅಕಲು ತೂತಿನ ನಿಜವಾದ ಗ್ರೇಟ್ ದೇಪಂಡ 53 ಮಿನಿಟ್ಸ್ ಡ್ಯೂರೇಷನ್ ದ ವಿಡಿಯೋ ಐಟ್ಯಾನು ದಾರ್ಯಾನ ಅವೇ ಒಂಜಿ ವಿಡಿಯೋ ತೂಯರ ಪನ್ನಿ ಪಂಡ ಐಟ್ಯಾನು ಮಸ್ತ್ ಸಲ ಸೋ ಬಕ್ಕ ಗೊತ್ತಾಂಡ ಪಂಡದು ಮಸ್ತ್ ಸಲ ಆ ಒಂಜಿ ವರ್ಡ್ ನಾನು ಯೂಸ್ ಮಲ್ದೇನು ಅಂಚ ದುಪ್ಪುನಗ ಯಾನ ಅವೇ ಒಂಜಿ ವಿಡಿಯೋನು ತೂಯರ ಪಂಡ್ಯಾನು ಐಟ್ ಆ ವಿಡಿಯೋ ನಾನು ಏತ್ ಸಲ ಸೋ ಬಕ್ಕ ಗೊತ್ತಾಂಡ ಪಂಡದು ಯೂಸ್ ಮಲ್ದೆ ಪಂಡದು. ಸೊ ಈಕ್ಲ ಒಂಜಿ ಆ ಒಂಜಿ ವಿಡಿಯೋಡು ಆ ಒಂಜಿ ವರ್ಡನ್ನು ನಾಡುನ್ ಪಂಡಲ ನಿಜವಾದ ಗಿನ್ನೆಸ್ ರೆಕಾರ್ಡು ಆತೊಂಜಿ ಪೇಷನ್ಸ್ಲ ಬೋಡು ಏರ್ಪುರ ಈಗ ಆನ್ಸರ್ ಮಲ್ದರ್ತಲ್ಲ ಅಕ್ಲಿ ರಿಯಲಿ ಅನ್ ಹ್ಯಾಟ್ಸ್ ಹಾಕೊಂಡು ಪನ್ಪೇನು ದೇಪಂಡ ಒಂದು ಏರ್ಲ ಒಂಜಿ ಆತ ಸ್ಟಾರ್ಟಿಂಗ್ ಪಂಡ ಒಂಜಿ ಇಂಟ್ರೆಸ್ಟ್ ತೂಪೇರು ಕೂಡ ತೂಯಿನೇನೆ ಕೂಡ ರಿಪೀಟ್ ಮಂತದ್ದು ತೂದು ಅವೇನೊಂಜಿ ನಾಡ್ದು ಪತ್ತನ್ ಪಂಡ ನಿಜವಾದ ಒಂದು ಎನ್ನ ಮೆಗ್ದಿ ಪಂಡಲ್ ಎನ್ನ ಒಂಜಿ ಸಬ್ಸ್ಕ್ರೈಬರ್ ಅದು ಇತ್ತೆ ಆಳು ಮೆಗ್ದಿ ಆತಲ್ಲದ ಆಲು ಕೊಡೆ ಇನ್ನಿ ಮೆಸೇಜ್ ಬಂದು ಬಂದೊಂದುಲ್ಲಲು ಅಕ್ಕ ಇರ್ನೊಂಜಿ ಸೋಬಕ್ಕ ಗೊತ್ತಾಂಡ ರಾಯಿಜೆ ಕವಣದು ಬಂದೊಂದುಲ್ಲಲು ಪಾಪ ಅಲ್ಲ ಆನ್ಸರ್ ಮಲ್ದಲ್ಲ ಅಲ್ಲಿ ಇನಿ ಮಂತೀನಿ. ಸೊ ಇನಿ ಮಧ್ಯಾಹ್ನ ಮುಟ್ಟ ಮಾತ್ರ ನಾವೇನೊಂಜಿ ಆನ್ಸರ್ ಮಲ್ದಿನಕ್ಲೊಂಜಿ ಕೌಂಟ್ ಮನ್ಪೇನು ಬಕ್ಕ ಮಧ್ಯಾಹ್ನ ಬಕ್ಕ ಮನ್ಪುನಕ್ಲಿಗೆ ಅನ್ನು ಕೌಂಟ್ ಮನ್ಪುಜೆ ದೇಪಣ್ಣ ಇತ್ತೆ ಬ್ಲಾಗ್ ಆನಾಗನೆ ಏನೈತೆ ಲಾಟ್ರಿ ಮುಖಾಂತರ ದೆಪ್ಪೇನು ದೇಪಣ್ಣ ಎಕ್ಸಾಕ್ಟ್ ಒಂದು ಬೈಜ್ಜಿ ಐಕೋಸ್ಕರ ಏನು ಲಾಟ್ರಿ ಮುಖಾಂತರ ಪಾಡ್ವೆ ಪಂಡದು ಐಡ್ದಕ್ಕ ಯಾನೆ ಕೂಡ ಅವೇನು ಟೆಸ್ಟ್ ಮನ್ಪೇರೆ ಯಾನೆ ಕೂಡ ಕುಲ್ದೇನು ಕುಲ್ದು ಐಟ್ ಏತ್ ಸೋ ಬರ್ಪುಂಡು ಏತ್ ಗೊತ್ತಾಣ ಬರ್ಪುಂಡು ಪಂಡದು ಯಾನ ಕೌಂಟ್ ಮಲ್ದೇನು.
ಅಂಚಾದುಪ್ಪುನಾಗೆ ನಾನು ಲಾಟ್ರಿ ಮುಖಾಂತರವಾದ ದೆಪ್ಪುವೆನು ಏರ್ನ ಪುದರ್ ಬರ್ಪುನದಿಲ್ಲ ಅಪ್ಪಲೆ ವಿನ್ನರ್. ಓಕೆ ಒಂದೊಂಜಿ ಎನ್ನೊಂಜಿ ನಿಕ್ಲೆಗೊಂಜಿ ಎಂಚಿನ ಪನ್ಪೇರು ಒಂಜಿ ಗಿಫ್ಟ್ ಎನ್ನ ಲೆಕ್ಕೊಡೊಂಜಿ ಅಂಚೆನೆ ನಾನು 2 ತಿಂಗೊಲ್ಗರ ಇಂಚ ಯಾನ್ ಬತ್ತದ ಗೀವ್ ಅವೇ ಕ್ವಶನ್ ಕೊಪ್ಪೆನು ಅಪ್ಪಗ ಎನ್ನ ಲೆಕ್ಕೊಡೊಂಜಿ ನಿಕ್ಲೆಗೊಂಜಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಗಿಫ್ಟ್ ಕೊಪ್ಪೆ. ಓಕೆ ಸೊ ಇನಿ ನಾನು ಒಂಜಿ ಗೊಜ್ಜು ಎಂಚ ಮನ್ಪುನ್ ಮಂಡದು ಬೊಕ ಇನಿ ಒಂಜಿ ಏರ್ ಇನ್ನಿತ ವಿನ್ನರ್ ಪಂಡದು ತೂಕ ಎಂಕಲೊಂಜಿ ಮಸ್ತ್ ಕ್ಯೂರಿಯಾಸಿಟಿ ಉಂಡು ಏರ್ ವಿನ್ನರ್ ಪಂಡದು ಅಂಚ. ಬೊಕ್ಕ ಮ್ಯಾನಿಫೆಸ್ಟೇಷನ್ ನಂಬರ್ ಇನಿ ಒಂಜಿ ಕೊರ್ಪೆನು ಅವೇನೊಂಜಿ ಬೊಕ ಯಾನ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಪನ್ಪಿನ ನಿಕ್ಲೆಗ್ ಒವೇ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಮನ್ಪುನಗಲ್ಲ ನಿಕುಲು ಅಫರ್ಮೇಷನ್ ಬರಿಪರತ ಅಪ್ಪಗೊಂಜಿ ದಯಮಂತದ ಒಂಜಿ ಸ್ಟ್ರೆಸ್ ಆದ್ ಕುಲ್ಲೊಚ್ಚಿ ಸ್ಟ್ರೆಸ್ಡ ಕೋಪಡ ಟೆನ್ಷನ್ಡ ಫೀಲ್ ಮನ್ಪುನ ಉಂದೆಟ ಬುಲಿಪುನ ಮೂಡ್ ಪೂರ ಇತ್ತು ನಾನು ಅಫರ್ಮೇಷನ್ ಬರೆಯೋಚಿ ಎಫೆಕ್ಟ್ ಆಪುಜಿ ದಾಯದಿಂದ ಪನ್ನಗ ನಿಕುಲು ಅವು ಒಂಜಿ ಅಫರ್ಮೇಷನ್ ಬರೆನಗ ಫುಲ್ ಆದ ಮೈಂಡ್ ರಿಲ್ಯಾಕ್ಸ್ ಆದ ಕೊಡು ಕಂಪ್ಲೀಟ್ ಆದ ಡಿವೈನ್ಗೆ ಸರೆಂಡರ್ ಮಂತದ್ದು ಕೊಡು ಯೂನಿವರ್ಸ್ಗೆ ಸರೆಂಡರ್ ಮಂತದ್ದು ಕೊಡು ಅಪ್ಪಗ ಹ್ಯಾಪಿ ಮೂಡ್ ಇತ್ತಿನ ಮಾತ್ರ ಅಫರ್ಮೇಷನ್ ಬರೆನಗ ನಿಕ್ಲೆಗ್ ಆ ಒಂಜಿ ಅಫರ್ಮೇಷನ್ ನಿಕ್ಲೆಗ್ ಕಂಪ್ಲೀಟ್ ಆದ ಸಕ್ಸಸ್ ಆಪುಂಡು. ನಿಕ್ಲು ಒವ್ವ ಒಂಜಿ ಸ್ಟ್ರೆಸ್ ಇತ್ತದು ಫೀಲ್ ಮಂತದ್ದು ಬೇಜಾಡು ಬುಲಿಪುನ ಮೂಡ್ ಪೂರ ಇತ್ತು ನಾನು ಅಫರ್ಮೇಷನ್ ಪಾಸ್ ಆಪುಜಿ. ಸೊ ನಿಕುಲು ಹ್ಯಾಪಿ ಮೂಡ್ ಉಡುಪುನಾಗನೇ ಬರಲಿ ಬೊಕ 11 ಕ್ಲಾಕ್ ತೂನಾಗಲ್ಲ ನಿಕುಲ ಟಪಕ್ಕ ಅಂದು ನಿಕುಲು ಒಂಜಿ ವಿಶ್ನ ನಿಕುಲು ದಾದ ಅಫರ್ಮೇಷನ್ ಬರೀತಾರೆ ಒಂಜಿ ಟಪಕ್ಕ ಅಂದು ವಿಶ್ ಮನ್ಪುಲಿ ಅಪ್ಪಗ ಯೂನಿವರ್ಸ್ ಒಂಜಿ ಗ್ರಾಂಟೆಡ್ ಮನ್ಪುಂಡು. ಓಕೆ ಸೊ ಅಂಚ ಒವೇ ಒಂಜಿ ವಸ್ತುಲ ಅಸಾಧ್ಯ ಆಯ್ನ ಒಂಜಿ ವಿಷಯ ಅಲ್ಲ ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ ನೆತ್ತ ಮಿತ್ ಟ್ರಸ್ಟ್ ಇತ್ತು ನಾಡ 100% ರಿಸಲ್ಟ್ ಎಡ್ಡೆನೆ ತಿಕ್ಕೊಂಡು. ಸೊ ಎತೋ ಜನ ಒಂಜಿ ಎಡ್ಡೆ ಪಾಸಿಟಿವ್ ಕಮೆಂಟ್ಸ್ ಪಾಡೊಂದುಲ್ಲೆರ್ ಆಕ್ಲಿಗೆ ರಿಸಲ್ಟ್ ಎಡ್ಡೆ ಬರೋಂದು ಪಂಡ್ದು. ಸೊ ನಿಕುಲ್ಲ ಅವೇನು ಟ್ರೈ ಮನ್ಪುಲೆ 369 ಟೆಕ್ನಿಕ್ದ ಕುಡಲ ಕೆಲವೊಂದೇ ಉಲ್ಲೇರು ಅವು ಲಾಸ್ಟ್ ಮಂತ್ದ ಎಂಡ್ಗೆ ಏನು ಪಾಡ್ದೇನು 369 ಟೆಕ್ನಿಕ್ ಎಂಚ ಬರಿಪಿನ ಪಂಡದು ಪಾಡ್ದೇನು. ಸೊ ನಿಕುಲ ಆ ಒಂಜಿ ವಿಡಿಯೋ ಅಂತೂ ಗಡಿ ಗಡಿ ಪಂಡ ಪಾಪ ದುಂಬುಡ್ ದಿಂಚ ತೂ ನಿಂತಿನಕ್ಲೆಗ್ ಬೋರ್ ಅವು ಅದಕ್ಕೋಸ್ಕರ ಆ ಒಂಜಿ ಪ್ರೀವಿಯಸ್ ವಿಡಿಯೋ ನಾನು ಪಾಡ್ದೆ 369 ಟೆಕ್ನಿಕ್ ಎಂಚಂದು ಬಕ್ಕಲ ನಿಕ್ಲಿಗೆ ಗೊತ್ತಾಯಿನ ಆ ವಿಡಿಯೋ ದಿಕ್ಕುಜಿ ನಾನು ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೇನು ಅವು ಎಂಚ ಒಂದು ಮೆಥಡ್ ಯೂಸ್ ಮಾಡ್ಕೊಂಡು ಪಣ್ಣದು. ಸೊ ನಿಕ್ಲಿಗೆ ಏರೆಗ್ಲ ಡೌಟ್ ಇತ್ತು ನಾನು ಕಮ್ಯುನಿಟಿ ಪೋಸ್ಟ್ ತೂಲಿ ವಾಟ್ ಈಸ್ ಲಾ ಆಫ್ ಅಟ್ರಾಕ್ಷನ್ ಐತ ಬಗ್ಗೆ ಒಂಜಿ ಕಮ್ಯುನಿಟಿ ಪೋಸ್ಟ್ ಬ್ಯೂಟಿಫುಲ್ ಆಯ್ನ ಅಂಚಿನ ಎಕ್ಸ್ಪ್ಲೇನ್ ಉಂಡು ಐಟ್ ಕಮ್ಯುನಿಟಿ ಪೋಸ್ಟ್. ಸೊ ಅವೇನು ರೀಡ್ ಮಾಡ್ಕೊಳ್ಳಿ. ಓಕೆ ಸೊ ವಿದೌಟ್ ವೇಸ್ಟಿಂಗ್ ಎನಿ ಟೈಮ್ ಲೆಟ್ಸ್ ಸ್ಟಾರ್ಟ್. ಇತ್ತೆ ಯಾನೊಂಜಿ ರಿಚುವಲ್ ನಂಬರ್ ಕೊರೊಂದುಲ್ಲೆ ಹೆಚ್ಚಿನಕ್ಲಿಗನ ಒಂಜಿ ಕ್ವಶ್ಚನ್ ಉಂದುಪ್ಪುಣು ಮೇಡಮ್ ಎಂಕಲ ಕೈಟ್ ಕಾಸು ಉಂತುಜಿ ಕಾಸು ಒರಿಯುಜಿ ಏತ್ ಬೆಂದಿನಲ್ಲ ಕೈಟ್ ಕಾಸು ಸೇವಿಂಗ್ಸ್ ಆಪುಜಿ ಪಂಡದು. ಸೊ ನಿಕುಲು ಬೆಂದಿನ ಕಾಸು ಸೇವಿಂಗ್ಸ್ ಆಪುಲಕ ಉಳಿತಾಯ ಆಪುಲಕ ನಿಕಲ್ನ ಕೈಟ್ ಒರಿಯುಲಕ ಒಂಜಿ ರಿಚುವಲ್ ನಂಬರ್ ಪನ್ಪೇನು ತುಲು ಎಂಚಿನೊಂಜಿ ವೈಟ್ದೊಂಜಿ ಪೇಪರ್ ದೇತ ನೋಡು ಐಡ್ದಕ ಎಂಚ ಬರೆಪಿನಿ ಎಂಚ ದೀವುಡು ಪಂಡದು ಅನ್ ಪಂದು ಕೊರ್ಪೇನು. ತುಲೆ ಈ ಒಂಜಿ ಸಿಂಬಲ್ ಉಂದೇಕ್ 1 2 3 4 5 6 ಆಜಿ ಗ್ರೇನ್ಸ್ ಇದೆ ತೊಂಡೆ ರೈಸ್ ಇದೆ ತೊಂಡೆ ಆಜಿ ರೈಸ್ ಪಾಡ್ದು ಇಂಚ ಫೋಲ್ಡ್ ಮನ್ಪೋಡು ತುಲೆ ಇಂಚ ಫೋಲ್ಡ್ ಮಂತದ್ದು ಒಂದೇನು ನಿಕಲ್ನ ಪರ್ಸದಲ್ಲ ಇದಿಲ್ಲ ಗೊತ್ತಾಂಡ ಪರ್ಸದಲ್ಲ 90 ಡೇಸ್ ಇದು ಬಿಡ್ಲಿ ಶುಕ್ರವಾರದ ದಿನ ಮನ್ಪುಲೆ ಒಂದೊಂಜಿ 90 ಡೇಸ್ ಇಲ್ಲಿ 90 ಡೇಸ್ ಆಯ್ಬೇಕ ನಿಕ್ಲೆಗೆ ಚೇಂಜಸ್ ಬರ್ರೆ ಗೊತ್ತಾ ನಿಕ್ಲೆಗೆ ಅನುಭವ ಬರ್ಪುಂಡು ಚೇಂಜಸ್ ಬಂದಾಗ ಕಾಸದ ಬಗ್ಗೆ ಏರ್ಪುರ ಒಂದು ಮಂತೊಂದು ಎಕ್ಸ್ಪೆಕ್ಟ್ ಮಂತೊಂದೆಲ್ಲ ರಕ್ಲೆಗೆ ಚೇಂಜಸ್ ಬರ್ರೆ ಸ್ಟಾರ್ಟ್ ಆಪು ನೆಟ್. ಸೊ ಆಫ್ಟರ್ 90 ಡೇಸ್ ಇರ್ಬೇಕ ಕೂಡ ಇಂಚೆನೆ ಒಂಜಿ ರಿಚುವಲ್ ಮಂತದ ದೀದು ಪುಡ್ಲೆ. ಸೊ ನಿಕ್ಲೆಗೆ ಒಂಜಿ ಕಾಸದ ಅಭಾವ ಒಂಜಿ ಉಪ್ಪುಜಿ. ಓಕೆ ಸೊ ಅಂಚೆನೆ ಇತ್ತೆ ಒಂಜಿ ಸ್ವಿಚ್ ಕೋಡ್ ಒಂಜಿ ಕೊರೊಂದಿಲ್ಲ ನಾನು ಸ್ವಿಚ್ ಕೋಡ್ ನಂಬರ್ ದಾದಂದು ಪನ್ನಗ ಹೆಚ್ಚಿನಕ್ಲು ಮ್ಯಾನಿಫೆಸ್ಟ್ ಮನ್ಪುನಗ ಅವು ಹೆಚ್ಚಿನಕ್ಲಿಗೆ ಬ್ಲಾಕೇಜ್ ಬರ್ಪಿನಿ ಬಕ್ಕ ಸಕ್ಸಸ್ ಆಪುಜಿ. ಬಕ್ಕ ಏತ್ ಒಂದು ಮಂತ್ನೆಲ್ಲ ಕೆಲದಕ್ಲು ಮ್ಯಾನಿಫೆಸ್ಟ್ ಮನ್ಪಿರು ಅಫರ್ಮೇಷನ್ ಮನ್ಪಿರು ಬಕ್ಕ ಐತ ಬಗ್ಗೆ ಕೆಲದಕ್ಲಿಗೆ ಉದಾಸೀನ ಆಪುನ್ ಬರ್ಯಾರ ಕೆಲದಕ್ಲಿಗೆ ಒಂಜಿ 369 ಟೆಕ್ನಿಕ್ 21 ಡೇಸ್ ಬರ್ಯಾರ ಉದಾಸೀನ ಆಪುನ್ ಅಂಚಿನಕುಲು ಲೆಫ್ಟ್ ಹ್ಯಾಂಡೆಡ್ ಬ್ಲೂ ಇಂಕ್ ಪೆನ್ನುಡು 8023
8618 ಉಂದೆನು 90 ಡೇಸ್ ಮಂತ್ ತುಲೆ ಈ ಒಂಜಿ ನಂಬರ್ನ ಬ್ಲೂ ಇಂಕ್ಡ್ ಬರೆಯೋಡು ನೆಟೆ ಲೆಫ್ಟ್ ಹ್ಯಾಂಡ್ ಬರೆದು ಉಂದೇನುಂಡತ ಈ ಒಂಜಿ ನಂಬರ್ನ 108 ನೂತ ಎನ್ಮಸಲ ಚಾಂಟ್ ಮನ್ಪೊಡು 80238618 ಇಂಚ ನೂತೆನ್ ಮಸಾಲ ಚಾಂಟ್ ಮನ್ಪೊಡು. ಸೊ ನಿಕ್ಲ ಲೈಫ್ ಇತ್ತಿನಂಚಿನ ಒವ್ವೇ ಒಂಜಿ ಬ್ಲಾಕೇಜಸ್ ನಿಕ್ಲ ಆಪುನ ಬೇಲೆ ಕೆಲದಕ್ಲೆಗ್ ಆಪುಜಿ ಬೊಕ ಇಂಚಿನಾಂಡಲ ಒಂಜಿ ಮನಿ ಬ್ಲಾಕೇಜಸ್ ಇತ್ತುನಾಂಡ ಅತ್ತುನಾಂಡ ನಿಕುಲು ಇಂಚಿನಾಂಡಲ ಒಂಜಿ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲಾರ ಒಂಜಿ ವಿಷಯ ದಾದಾಂಡಲೊಂಜಿ ಅವು ಬ್ಲಾಕೇಜಸ್ ಪೂರ ಇತ್ತುನಾಂಡ ದೆತ್ತದು ನಿಕ್ಲ ಲೈಫ್ಡ್ ಲಕ್ ಅಬಂಡೆನ್ಸ್ ಪ್ರಾಸ್ಪೆರಿಟಿ ಪೂರ ಪಾಸಿಟಿವಿಟಿ ಪೂರ ಪತೊಂದು ಬರ್ಪುನು ಈ ಒಂಜಿ ಮಿರಾಕಲ್ ನಂಬರ್. ಸೊ ಉಂದೇನು ಬರೆಯನಾಗಲ್ಲ ನಿಕ್ಲು ಪಾಸಿಟಿವ್ ಆದ ಥಿಂಕ್ ಮಂತ್ ಬರೆಯಲಿ ಬೊಕ ಸ್ಟ್ರೆಸ್ ನಿಕ್ಲಿಗೆ ಮಸ್ತ್ ಸ್ಟ್ರೆಸ್ ಉಪ್ಪುನಗ ಬೊಕ ಒಂಥರ ಬೇಜಾರು ಮೂಡ್ ಉಪ್ಪುನಗ ಬರೆಯೋಚಿ ಒಂದೇನು ಎಫೆಕ್ಟ್ ಆಪುಜಿ ಎಡ್ಡೆ ಹ್ಯಾಪಿ ಮೂಡ್ ಉಪ್ಪುನಗ ಡೈಲಿ 90 ಡೇಸ್ ಒಂದೇನು ಬರೆದು ತೂಲೆ ನಿಕ್ಲಿಗೆ ಗೊತ್ತಾಪುನು ಚೇಂಜಸ್ ಬನ್ನಗ. ಸೊ ಐಡ್ದಕ್ಕ ಚೇಂಜಸ್ ಬತ್ತಿದ ಇವಾಗ ಎಡ್ಡ ರಿಸಲ್ಟ್ ಬತ್ತಿದ ಇವಾಗ ಎನ್ನ ಒಂಜಿ ಕಮೆಂಟ್ಸ್ ಬತ್ತು ಪನ್ಲೆ ಎಸ್ ಇಂಕ್ಲಿ ಚೇಂಜಸ್ ಬರೋದನ್ನು ಪಣ್ಣದು. ಸೊ ನಿಕ್ಲ ಒಂಜಿ ಪಾಸಿಟಿವ್ ರಿಸಲ್ಟ್ ಬತ್ತನಾಂಡ ನನ್ನಲಾತೆ ಆ ನಂಬರು ಶೇರ್ ಮನ್ಪೇರು ನಿಕ್ಲಿಗೆ. ಸೊ ಏರ ಒಂಜಿ ಕೇಂಡೆರು ಇರೆಗ ದಾದ ತಿಕ್ಕೊಂಡೊಂದು ಎಂಕೊಂಜಿ ಆತ್ಮತೃಪ್ತಿ ತಿಕ್ಕೊಂಡು ಎತ್ತೋ ಜನಕ್ಕೆ ಎಡ್ಡಾಪುಣಂದಾಂಡ ಯಾನ್ ನನ್ನಲಾತು ಇಂಚಿನ ಒಂಜಿ ಯಾನ್ ಈ ಒಂಜಿ ಮ್ಯಾನಿಫೆಸ್ಟ್ ನಂಬರ್ಡ್ ಯಾನ್ ಸಕ್ಸಸ್ ಆತೆ. ಸೊ ಎನ್ನಲಕ್ಕನೆ ನಿಕುಲ್ಲ ಸಕ್ಸಸ್ ಆಪಿನ ಪನ್ಪಿನ ಒಂಜಿ ಎನ್ನ ಒಂಜಿ ಮೇಯ್ನ್ ಒಂಜಿ ಇಂಟೆನ್ಷನ್. ಸೊ ಏರು ಒಂದು ಪಾಸಿಟಿವ್ ಆದ ಥಿಂಕ್ ಮಂತದ್ದು ಈ ಒಂಜಿ ಸ್ಟೆಪ್ಸನ್ನು ಫಾಲೋ ಮಂತಂದು ಪೋಪರು 100% ರಿಸಲ್ಟ್ ಬರ್ಪುನು ಬೊಕ ರಿಸಲ್ಟ್ ಬತ್ತಿ ಬಕ ಎನ್ನನೇ ಒಂಜಿ ಕಮೆಂಟ್ಸ್ ಬರ್ತದೆ ಗ್ರ್ಯಾಟಿಟ್ಯೂಡ್ ಮನ್ಪಲೆ ಇಂಕತ್ತು ಯೂನಿವರ್ಸ್ಗೆ ಥ್ಯಾಂಕ್ ಯು ಯೂನಿವರ್ಸ್ ಪಂಡದು ಪಲ್ಲೆ ಓಕೆ. ಸೊ ಒಂದೇನೊಂಜಿ ಮಂತ್ ತೂಲೆ ಇತ್ತೆ ನಾನು ಒಂಜಿ ಗೊಜ್ಜುಗೇನೊಂದು ಇತ್ತೇನೆ ಗೊಜ್ಜುದೊಂಜಿ ರೆಸಿಪಿ ಮನ್ಪೆ ಐಡ್ ಬೊಕ್ಕ 15 ಜನ ಇಂಕ ಆನ್ಸರ್ ಮಂದಿರು ಮುರಣಿದ ಕ್ವಶನ್ಗೆ. ಸೊ ಅವೇನು ಲಾಟ್ರಿ ಬುಕ್ ಅಂತಾರೆ ದೆಪ್ಪುವೇನು ಏರ್ ವಿನ್ನರ್ ಅಂದು ಗೊತ್ತಾಪುನು ಐಡ್ದಕ ಆ ವಿನ್ನರ್ ನಕ್ಲ ಏರನ್ನು ಪುದರ್ ಪನ್ಪಿತುಲ್ಲ ಅಕೊಲೆ ಅನ್ನ ಇನ್ಸ್ಟಾಗ್ರಾಮ್ ID ಡಿಸ್ಪ್ಲೇಡ್ ಪಾಡ್ದುಪ್ಪೆ ತುಲೆ ಆ ಒಂಜಿ ಐಡಿಗೆ ಬರ್ತದೆ ನಿಕ್ಲ ಅಡ್ರೆಸ್ ಪನ್ನೆ ನಿಕ್ಲ ಅಡ್ರೆಸ್ಗೆ ಎನ್ನೊಂಜಿ ಗಿಫ್ಟ್ ರೀಚ್ ಆಪುನು ಓಕೆ. ನಾನು ಮೂಜಿ ಕುಕ್ಕು ದೆತೊಂದೆ ಈ ಮೂಜಿ ಕುಕ್ಕುನು ಆಲ್ರೆಡಿ ಬೇಯ್ಪಾದ ಇದಿತ್ತೆ ಗೊತ್ತಾಣ ಒಂದು ಮುಂದಿನ ಕುಕ್ಕುನು ಬೇಯ್ಪೋಡು ಇತ್ತೆ ಈ ಸೀಸನ್ಡು ಮಸ್ತ್ ಕಡೆಟ್ ಒಂದು ಕಾಯಿ ಕುಕ್ಕು ಬರ್ಪುಂಡು ಮಾರ್ಕೆಟ್ ಪೂರ ನಿಕ್ಕುಲ್ಲವ್ರ ಟ್ರೈ ಮಂತ್ ತುಲಿ ನಾನು ಫಸ್ಟೇ ಆಲ್ರೆಡಿ ಬೇಯ್ಪದೆ ತುಲಿ ಒಂದಿನ ನಾನು ಚೌಲಿ ನೀರು ಪಾಡ್ದು ಇತ್ತೇನು ಇತ್ತೆ ನಾನು ಮುಂದೇನು ಓಪನ್ ಮಂತದ್ದು ಒಂದಿಟ್ಟು ಒಂತೆ ಮಿಕ್ಸಿರ್ ಪಾಡ್ದು ಒಂತೆ ಕಸಕಸ ಗ್ರೈಂಡ್ ಮನ್ಪುಂಡು ಅಂತಲೇ ನೆತ್ತ ಗೆರಟೆ ಎಂದಿರ್ತದೆ ಒಂತೆ ಫಸ್ಟ್ ಕಸಕಸ ಫಸ್ಟ್ ಅವೇ ನನಗೆ ಸಪ್ರೇಟ್ ಒಂದು ಮಂತು ದೀಪಿನಿ ಭಾರಿ ಶುಕಾಪುಡು ಮುರಣಿ ಅಂತದಿತ್ತೇನು ಇಂಕ ತರಕಾರಿ ತಿನ್ನಪ್ಪ ಬ್ರೆಡ್ ಆಪುಂಡು ಬೊಕ್ಕ ಒಂದು ದೋಸೆಗೆ ಎಡ್ಡೆ ಆಪುಂಡು ಭಾರಿ ಶುಕಾಪುಂಡು. ಇಂಚ ಒಂದು ಬೇಯ್ತದ ಆಯ್ಬೇಕಂತ ಇಂಚ ಆರಾಮಾಗಿ ಓಪನ್ ಮಾಡ್ತಾರೆ ತಿಕ್ಕೊಂಡು ಆಯ್ತಾ ಒಂದಿನ ಚೋಲಿನು ಮುರಣೆಂಕುಲು ಒಂದು ಅಲ್ಲ ಮಲ್ಲವಾಗಿಲ್ಲ ಉಪ್ಪು ಮುಂಚಿದ ಪೊಡಿ ಬೊಕ್ಕ ಆಯಿಲ್ ಪೂರ ಪಾಡ್ದು ಶೋಪುಡಂಜಿ ಬೀಚ್ ಸೈಡ್ ಒಂಜಿ ಮಂತು ಮನ್ಪೆರ ಅಂಚೆ ಮಂತದಿತ್ತ ಭಾರಿ ಶುಕಾತು. ನನ್ನ ಬಾಯಿ ನೀರು ಬರೋದು ಪುಳಿ ಪುಳಿ ಉಂಟು ಭಾರಿ ಶುಕಾಪು. ತುಲೆ ಆಯ್ತಾ ಒಂದು ಇಂಚ ಓಪನ್ ಅನ್ಕೊಂಡೆ ಇಂಚ ದಿಕ್ಕೊಂಡು ಅಂಡಿ ದಿಕ್ಕೊಂಡು ತುಲೆ ಲತ್ತ ಅಂಡಿ ನೆಟ್ಟ ಉಂದೇನಿತ್ತೆ ತುಲೆ ಪೂರ ದೆತ್ತೇನು ಉಂದೇನಿತ್ತೆ ಕಸಕಸ ಗ್ರೈಂಡ್ ಮನ್ಪು ಯಾವ್ದು ತುಲೆ ಇಂಚ ಕಸಕಸ ಇಂಚ ಗ್ರೈಂಡ್ ಮನ್ಪೆರೆ ಪೇಸ್ಟ್ ಐದಕ್ಕಿತ್ತೆ ಐಕ್
ಇತ್ತೆ ಸಪ್ರೇಟ್ ಇಟ್ಟು ಚಟ್ನಿದ ಮಿಕ್ಸಿಡು ಇತ್ತೆ ಏನು ಉದ್ದ ಮುಂಚಿಲ ಕುದ್ಯ ಮುಂಚಿಲ ತಂದೆ ನಾನು ಎನ್ನ ಪಾಡ್ದೆ ಉದ್ದ ಮುಂಚಿಲ ಕುದ್ಯ ಮುಂಚಿಲ ಬಕ್ಕ ಒಂಜಿ ಮುದ್ದೆ ಒಂದು ಪುಳಿ ಮೂಜಿ ಬೆಳ್ಳುಳ್ಳಿದೆ ತಂದೆ ಬಕ್ಕ ಇಲ್ಲಿ ಅರ್ಧ ಗಂಟೆ ತಾರಾಯಿ ತುಲೆ ಈತ್ ಕಸಕಸ ಗ್ರೈಂಡ್ ಮಂತೆ ತುಲೆ ಕುಕ್ಕುದೊಂಡತ ಒಂದೇನು ಅರ್ಧ ಸಪ್ರೇಟ್ ಏನು ಮಿಕ್ಸಿಡ್ ಪಾಡ್ದು ಉಣ್ಮಂತದಿತ್ತೆ ಪೇಸ್ಟ್ ಕಸಕಸ ಇತ್ತಲೆ ಪೇಸ್ಟ್ ಮಂತಿನ ಮಸಾಲ ಮತ್ತೆ ರುಚಿಗೆ ತಕ್ಕಷ್ಟು ಉಪ್ಪು ತುಲೆ ಮಿಕ್ಸ್ ಅಂತುಲೆ ತುಲೆ ಫ್ರೆಂಡ್ಸ್ ಭಾರಿ ಶುಕ್ಕುದೊಂಜಿ ಕುಕ್ಕುದೊಂಜಿ ಗೊಜ್ಜು ರೆಡಿ ಅಂತುಲೆ ಒಂದು ದೋಸೆಗೆ ಬೆಚ್ಚ ಬೆಚ್ಚ ಗಂಜಿಗೆ ಪೂರ ಉನ್ನಿಯರ ಭಾರಿ ಶೋಕು ಹಾಕೊಂಡು ಸೂಪರ್ ಕಜಿ ಒಂದು ಗೊಜ್ಜು ಒಂದು ಮರಿಯಲ್ಗು ಭಾರಿ ಶೋಕು ಪಂತಿನ ಗೊಜ್ಜು ಈ ಟೈಮಲ್ಲಿ ಮಸ್ತ್ ಜನ ತಿನ್ಬೇಕು ಪಂಡ ಇತ್ತೆ ಒಂದು ಕುಕ್ಕುದನೆ ಸೀಸನ್ ಆತ ಅಂಚದ ನಿಖುಲವರ ಟೈಮ್ ಅಂತ ತುತ್ತೂಲೆ ಭಾರಿ ಶೋಕು ಹಾಕೊಂಡು ಸೂಪರ್ ಅವು ಕಸಕಸ ಕಡಿಪಿನತ ನಮ್ಮ ಕುಕ್ಕುದ ಅವು ತುಡು ತುಡು ತಿಕ್ಕೊಂಡು ಭಾರಿ ಶೋಕ ಹಾಪುನು ಕೆಲದಕ್ಕೂ ಫುಲ್ ಸಣ್ಣ ಮನ್ಪೇರು ಆಂಡ ಕಸಕಸ ಎತ್ತು ನಾನು ನಮ್ಗೆ ತಿನ್ನಗ ತಿಕ್ಕೊಣತ ಅವೇ ಒಂಜಿ ಖುಷಿ ಹಾಪುನು ನಿಖುಲವರ ಟೈಮ್ ಅಂತ ತುಲೆ ಭಾರಿ ಶೋಕ ಹಾಪುನು ಬಕ ನೆಕ್ ಬೋಡಿತೀನಿ ನಾನು ನಿಕ್ಲೆಗ್ ಆಪ್ಷನಲ್ ಒಂದು ಪೂರ ಚಟ್ನಿ ಮಂತ್ ದಾಯಿ ಬಕ್ಕ ನಿಕ್ಲೆಗ್ ಒಂದುಂಡತ ಉರ್ದು ಉಂಡತ ಉದ್ದಿನ ಬೇಳೆ ಬಕ್ಕ ಒಂಜಿ ರೌಂಡ್ ಕುದ್ಯ ಮುಂಚಿ ಬೇಸೊಪ್ಪು ಒಂದೆತ್ತ ತುಪ್ಪಡು ಪಾಡ್ದು ಒಗ್ಗರಣೆ ಕೊರ್ಲಿ ನಿಕ್ಕೆ ಎಕ್ಸ್ಟ್ರಾ ಫ್ಲೇವರ್ ಹೊಡಿತೀನಾಂಡ ಶೋಕ್ ಹಾಪುಣ ಇಕ್ಕೊಂಜಿ ಎಕ್ಸ್ಟ್ರಾ ಒಗ್ಗರಣೆ ಪಾಡ್ನಾಂಡ ಪಾಡ್ಲಿ ಯಾನ್ ಇಂಚೆನೆ ಯಾನು ಉಣ್ಮನ್ಪೇನು ದೇಪಣ್ಣ ಹಿಂಗೆ ಮಸ್ತ್ ಬೆಚ್ಚ ಗಂಜಿ ಗೆಡ್ಡೆ ಹಾಪುಂಡು ಸೊ ಯಾನಿತ್ತೆ ಇನಿ ಮಂಡೆಲದ ಇಂಗ್ಲೆ ಬೆಚ್ಚ ಗಂಜಿ ಗುಂದು ಯಾವುದು ಇತ್ತೆ ಮಧ್ಯಾಹ್ನಕ್ಕೆ ಸದ್ಯಗೆ ಯಾನು ಒಂದೇಟಿ ಸುಧಾರಿಸೊಂದುಲ್ಲೆ
ಒಂಜಿ ಟೊಮೆಟೊ ಸಾರು ಜೋಕ್ಲೆ ಟೊಮೆಟೊ ಸಾರ್ಲ ಒಂಜಿ ಮನ್ಪೆ ಪಂಡದು ಇನಿ ಮಂಡೆ ಅದು ಎಂಕ್ಲೆನಾಡು ಪ್ಯೂರ್ ವೆಜ್ ಎಂಕುಲು ಅಂಚ. ಸೊ ಒಂದೇ ತೊಂಜಾಡು ಗೊಜ್ಜು ತೊಂಜ ಆಂಡು ಕಾರ್ಯಕ್ರಮ ನಾನು ಒಂಜಿ ಲಾಟ್ರಿದ ಏರು ವಿನ್ ಆತೇರು ಪಂಡದು ಯಾನು ಲಾಟ್ರಿ ಪಾಡ್ ತೂಪ್ಯಾನು ಎನ್ನ ಮಗಿ ಪನೊಂದುಲೆ ಆನ್ಲೈನ್ ಡೇ ಅಕಲ ಪೂರ ಪುದರ್ ಆನ್ಲೈನ್ ಡೇ ಉನ್ಮಂತದ್ದು ಐಟ್ ಪುದರ್ ಬರ್ಪುಂಗೆ ಸ್ಪಿನ್ ಹಾಕುನು ಅವು ಐಟ್ ಏರ್ ಸ್ಪಿನ್ ಹಾಕದ್ ಬರ್ತೀರ ಅಕುಲು ವಿನ್ನರ್ ಪಂಡದು ತೂಕ ಎಂಜಿ ದಾದನೊಂಜಿ ಐಡಿಯಾ ಪಂದು ತುಲೆ ಯಾನ್ ಕೋಡಕ್ಕೆ ಏನ ಕ್ವಶನ್ಗೆ ಏರ್ ಪೂರ ಆನ್ಸರ್ ಮಲ್ದೇರು ತುಲೆ ಯಾನ್ ಪುದರ್ ಲೆತ್ತದು ಪನ್ಪ್ಯಾಕ್ನ ಬ್ರೇಸಿ ಮಾರ್ಟೀಸ್ ಬಕ್ಕ ಸಾಕ್ಷಾ ಶೆಟ್ಟಿ ಸವಿತಾ ಶೆಟ್ಟಿ 1340 ಐ ಡಿ ನಂಬರ್ ಬಕ್ಕ ಹರಿನಾಕ್ಷಿ ಗೌಡ ಬಕ್ಕ ಕವಿತಾ ಗಾನ್ಸಾಲ್ವೇಸ್ ಬಕ್ಕ ಮಮತಾ ಪಂಡದು ಬಕ್ಕೊಂಜಿ ನೆಂಚಿನ ಕವಿತಾ ಶೆಟ್ಟಿ ಲಕ್ಷ್ಮೀ ಶೆಟ್ಟಿ ಹಸೀನಾ ಬಾನು ಸೌಮ್ಯಾಲಿಕಾ 5915 ಐ ಡಿ ನೇಮ್ ಬಕ್ಕ ನೆಂಚಿನ ಆದಿ ಪ್ಲೇಸ್ ಉಂಡು ಬಕ್ಕ ಸ್ಪರ್ಶ ಬಕ್ಕಂಜಿನ ಸಾವಿತ್ರಿ ಗೌಡ ಬಕ್ಕ ಶೋಧನ್ ಮೇಘಕೋಟ್ಯನ್ ಈತ್ ಜನ ಎಂಕೊಂಜಿ ಆನ್ಸರ್ ಮಲ್ದಿರು ಯಾನ್ ಕೂಡ ನೋಟಿಫಿಕೇಶನ್ ಕೂಡ ಯಾನ್ ಹಾಕಲ್ಲ ಪುದರ್ನು ಯಾನ್ ಕರೆಕ್ಟ್ ಮೆನ್ಷನ್ ಮನ್ಪೇನು ಏರ್ಪಣ್ಣದು. ಸೊ ಟೋಟಲ್ ಅದು 15 ಜನ ಎನ್ನ ಕ್ವಶನ್ಗೆ ಆನ್ಸರ್ ಮಲ್ದಿರು. ಸೊ ಇತ್ತೆ ಒಂಜಿ ಆನ್ಲೈನ್ ಒಂಜಿ ಸ್ಪಿನ್ ಹಾಕೊಂಡು ಒಂಜಿ ಉಂಡಿಗೆ ಐಟ್ ಏರ್ ಬರ್ಪೇರ್ತುಲ್ಲ ಅಕ್ಲೆ ವಿನ್ನರ್ ಅಕ್ಲೆಗೆ ಎನ್ನ ಲೆಕ್ಕಡೊಂಜಿ ಪ್ರೈಸ್ ಪೋಪುಂಡು. ಸೊ ಆ್ಯಕ್ಚುಲಿ ಕರೆಕ್ಟ್ ಆನ್ಸರ್ ಈಸ್ ಸೋ ಪಂಡದು ಯಾನ್ ಟೋಟಲ್ ಅದು 47 ಸಲ ಪಂತೇನು ಗೊತ್ತಾಂಡ ಪಂಡದು 73 ಸಲ ಪಂತೆ ಒಂದು ಯಾನೇಕುಲೊಂದು ಬರೀತಿನಂಚಿನ ಸೋ ಪಂಡದು ನೆಟೆ ಪಾಡ್ದೆ ಗೊತ್ತಾಂಡ ಪಂಡದು ನೆಟೆ ಪಾಡ್ದೆ ಉಂದೇನು ಬ್ರೇಸಿ ಮಾರ್ಟೀಸ್ ಪನ್ಪಿನಾರು ಸೋ ಪನ್ಪುನ 35 ಟೈಮ್ಸ್ ಪಂತೀರು ಗೊತ್ತಾಂಡ ಪನ್ಪಿನ 62 ಸಾಕ್ಷಾ ಶೆಟ್ಟಿ ಸೋ ಪನ್ಪಿನ 43 ಪಂತೀರು ಗೊತ್ತಾಂಡ ಪನ್ಪಿನ 62 ಪಂತೀರು ಸವಿತಾ ಶೆಟ್ಟಿ ಪನ್ಪಿನಾರು ಸೋ ಪಣ್ಣದು 39 ಪಂತೀರು ಗೊತ್ತಾಂಡ ಪಣ್ಣದು 65 ಹರಿನಾಕ್ಷಿ ಗೌಡ ಸೋ ಪಣ್ಣದು 35 ಪಂತೀರು ಗೊತ್ತಾಂಡ ಪಣ್ಣದು 70 ಪಂತೀರು ಕವಿತಾ ಗಾನ್ಸಾಲ್ವೇಸ್ 6 ಸೋ ಪಣ್ಣದು 47 ಪಂತೀರು ಗೊತ್ತಾಂಡ ಪಣ್ಣದು 66 ಮಮತಾ ಅಂಕ ಇಂಚಿನ ಉಂಡು ಪುದರ್ 6 ಸೋ 36 ಪಂತೀರು ಗೊತ್ತಾಂಡ 56 ಬಕ್ಕ ಕವಿತಾ ಸಾಲಿಯನ್ ಪನ್ಪಿನಾರು ಸೋ 34 ಪಂತೀರು ಗೊತ್ತಾಂಡ 50 ಲಕ್ಷ್ಮೀ ಶೆಟ್ಟಿ ಸೋ 35 ಪಂತೀರು ಗೊತ್ತಾಂಡ 62 ಹಸೀನಾ ಬಾನು ಸೋ 42 ಪಂತೀರು ಗೊತ್ತಾಂಡ 56 ಸೌಮ್ಯಾಲಿಕಾ ಸೋ 46 ಪಂತೀರು ಗೊತ್ತಾಂಡ 65 ಬಕ್ಕ ಆದಿ ಪ್ಲೇಸ್ ಪನ್ಪಿನಾರು 42 ಪಂತೀರು ಗೊತ್ತಾಂಡ 69 ಸ್ಪರ್ಶ ಸೋ ಪಂದು 45 ಪಂತೀರು ಗೊತ್ತಾಂಡ 68 ಸಾವಿತ್ರಿ ಗೌಡ ಸೋ 47 ಪಂತೀರು ಗೊತ್ತಾಂಡ 64 ಶೋಧನ್ ಪನ್ಪಿನ ಸೋ 50 ಪಂತೀರು ಗೊತ್ತಾಂಡ 71 ಮೇಘಕೋಟ್ಯನ್ ಸೋ 43 ಪಂತೀರು ಗೊತ್ತಾಂಡ 66 ಸೊ ನೆಟ್ ಏರ್ಲ ಯಾನ್ ಪಂತಿನಂಚಿನ ಕರೆಕ್ಟ್ ಆನ್ಸರ್ ಪಂತ್ ಜರ್ 47 ಸೋ ಪಂತೇನು ಗೊತ್ತಾಂಡ ಪಣ್ಣದು 73 ಪಂತೆ. ಸೊ ಐಕೋಸ್ಕರ ಯಾನು ಏರೆಗ್ಲ ವಿನ್ ಆತಿನ ಆತಜೀರ ಪಂಡದು ಬೇಜಾರು ಬೊಡ್ಚಿ ಐಕೋಸ್ಕರ ನಿಕುಲ ಆತಾಂಡಲ ಒಂಜಿ 15 ಜನ ಒಂಜಿ ಆನ್ಸರ್ ಮಂತದರತ ಐಕೋಸ್ಕರ ಯಾನು ನಿಕ್ಲಿಗೆ ಲಾಟ್ರಿ ಪಾಡ್ದು ಯಾನು ಟಿಕೆಟ್ ದಿಪ್ಪಾನು ಐಟಿ ಏರ್ ಫಸ್ಟ್ ಬರ್ತೀರು ಅಕ್ಲಿಗೆ ಫಸ್ಟ್ ಪ್ರೈಸ್ ತಿಕ್ಕೊಂಡು ಓಕೆ. ಸೊ ಯಾನಿತ್ತೆ ಮನ್ಪೇನು ಬಲ ಸೋನು ತುಲೆ ಎಂಕಿತ್ತು ಒಂಜಿ ನೆಗೆಟಿವ್ ಕಮೆಂಟ್ಸ್ ಬತ್ತಂಡು ಒಂಜಿ ಅನ್ನ ಕೋಡೆದ ಒಂಜಿ ಗಿಫ್ಟ್ ಕೊರ್ಪಿನ ಒಂದೆಕ್ಕು ವೀಡಿಯೋಗೆ ಬೈದೀನಿ ಒಂಜಿ ಬಕ್ಕೊಂಜಿ ಅನ್ನ ಗೋಲ್ಡ್ ಚೈನ್ ಇದೆಕ್ಕು ಒಂದು ನ್ಯೂ ಕ್ರಿಯೇಟೆಡ್ ಐಡಿ ಗೊತ್ತಾನ ಯಾನು ಬಕ್ಕ ಪ್ರೊಫೈಲ್ ಚೆಕ್ ಮಂತೆ 43 ಮಿನಿಟ್ಸ್ ಎಗೋ ನ್ಯೂ ಕ್ರಿಯೇಟ್ ಆದ ಬೈದಿನ ಐಡಿ ಪಾಪ ತೂಯ ರಾಯ್ಜಿ ತೋಜೋಡು ಜಾಲೆ ಜೋರು ಬತ್ತನ್ ತೋಜೋಡು ಅವು ಕನ್ನಡೋಡು ಬೈದೀನಿ ಕಮೆಂಟ್ಸ್ ದಯಪಣ್ಣಕಲ್ನ ಐಡೆಂಟಿಫೈ ನಮಗೆ ಗೊತ್ತೇರ ಬಲ್ಲಿಂದು ತುಳುತಕ್ಕಲು ಕನ್ನಡೋಡು ಬರ್ರೆಲ್ಲ ಅವು ಕನ್ನಡದಕ್ಕಲು ತುಳುಕು ಬರ್ರೆಲ್ಲ ಆಂಡ ನಮ್ಮ ತುಳುತಕ್ಕಲು ನಮ್ಮ ಕುಡ್ಲದಕ್ಕಲು ಆತು ನಂಜೆಲ್ಲ ಏರ್ಲೆಜ್ಜಿ ರೆಡ್ಡೆ ಸಪೋರ್ಟ್ ಮನ್ಪೇರು ಪಾಪ ಅಂಚ. ಸೊ ಯಾನು ಎಂಕ ಕನ್ನಡೋಡು ಕಮೆಂಟ್ಸ್ ಬೈದೀನಿ ಐಕೆ ಯಾನು ಅಪಗಪಗನೆ ಆನ್ ದ ಸ್ಪಾಟ್ ಬೆಚ್ಚೊಡೆ ರಿಪ್ಲೈ ಮಾಡ್ದೇನು. ಸೊ ಯಾನು ಎಂಕ ಕಮೆಂಟ್ಸ್ ಬೈದಿನ ಅಕ್ಲಿಗೆ ಪನ್ಪುನು ನಿಮ್ಮಂಥ ಇದು ಕಾಲೆಳೆಯವರು ಉಂಟಲ್ಲ ಯಾವಾಗಲೂ ಕಾಲ ಬುಡದಲ್ಲಿ ಇರ್ತಾರೆ. ನಾನು ಅಂಥದಕ್ಕೆಲ್ಲ ಕ್ಯಾರೆ ಮಾಡೋದಿಲ್ಲ. ಆನೆ ನಡೆದುಕೊಂಡು ಹೋಗುವಾಗ ಹಿಂದಿನಿಂದ ನಾಯಿಗಳು ಬಂದು ಬೊಗಳ್ತಾ ಇರ್ತದೆ, ಆದರೆ ಆನೆ ಮಾತ್ರ ನಡೀತಾ ಹೋಗ್ತಾ ಇರ್ತದೆ ಗೊತ್ತಾಯ್ತಾ. ನಿಮ್ಮಂಥ ನಾಯಿಗಳು ಬಂದು ಬೊಗಳಿದ್ರೆ
ನನ್ನ ಲೈಫಿಗೆ ಅಥವಾ ನನ್ನ ಕ್ಯಾರಿಯರ್ಗೆ ಯಾವುದೇ ಒಂದು ಎಫೆಕ್ಟ್ ಆಗೋದಿಲ್ಲ. ನನಗೆ ಎಷ್ಟೋ ಮಂದಿ ನನ್ನ ವೆಲ್ ವಿಷರ್ ತುಂಬ ಮಂದಿ ಬ್ಲೆಸ್ಸಿಂಗ್ ಮಾಡ್ತಾ ಇದ್ದಾರೆ. ಬ್ಲೆಸ್ಸಿಂಗ್ ಮಾಡಿದ್ರಿಂದ ನನಗೆ ಏನು ಎಫೆಕ್ಟ್ ಆಗೋದಿಲ್ಲ. ನಿಮಗೆ ಆ ಒಂದು ಅಷ್ಟೊಂದು ಕಮೆಂಟ್ಸ್ ನೋಡುವಾಗಲೇ ನಿಮ್ಮದು ಕಮೆಂಟ್ಸ್ ರೀಡ್ ಮಾಡುವಾಗಲೇ ಗೊತ್ತಾಯಿತು ಎಷ್ಟು ಅಗ್ರೆಸಿವ್ ಆಗಿದ್ದೀರಿ, ಎಷ್ಟು ಹೊಟ್ಟೆ ಕಿಚ್ಚು ಪಡ್ತಿದ್ದೀರಿ ಅಂತ. ಒಬ್ಬರ ಮನುಷ್ಯರನ್ನು ನಾವು ಮುಖ ನೋಡಬೇಕಂತಿಲ್ಲ, ಖಾಲಿ ನಿಮ್ಮ ಕಮೆಂಟ್ಸ್ ನೋಡುವಾಗಲೇ ಗೊತ್ತಾಗ್ತದೆ ನಿಮ್ಮದು ತಲೆ ಎಷ್ಟು ಅಗ್ರೆಸಿವ್ ಆಗಿದೆ, ಎಷ್ಟು ಹೊಟ್ಟೆ ಕಿಚ್ಚಿನಿಂದ ಉರಿತಾ ಇದ್ದೀರಂತೇಳಿ. ಹೊಟ್ಟೆ ಕಿಚ್ಚಿನಿಂದ ಉರಿತಾ ಇದ್ದರೆ ನಿಮಗೆ ನಾನೊಂದೇ ಮದ್ದು ಹೇಳೋದು, ಬರ್ನಾಲ್. ಅದು ಸಹ ಎಲ್ಲಿ ಹಚ್ಚಬೇಕು ಗೊತ್ತುಂಟಾ? ಗೊತ್ತಾಯ್ತಲ್ಲ ಯಾವ ಪ್ಲೇಸಿಗೆ ಹಚ್ಚಬೇಕು ಅಂತ. ಸೊ ನಿಮ್ಮಂಥ ಕೆಲವರು ಬಹು ಮಾಡ್ತಾ ಇರ್ತಾರೆ. ಕಾಲೆಳೆಯವರು ಯಾವಾಗಲೂ ಕಾಲ ಬುಡದಲ್ಲಿರ್ತಾರೆ. ಇಂಥದಕ್ಕೆಲ್ಲ ನಾನು ಕೇರ್ ಮಾಡೋದಿಲ್ಲ. ಮತ್ತು ನನ್ನ ಒರಿಜಿನಲ್ ಪರ್ಸನಾಲಿಟಿ, ನಾನು ಯಾರನ್ನು ಕಾಪಿ ಮಾಡಲಿಕ್ಕೆ ಹೋಗೋದಿಲ್ಲ, ಗೊತ್ತಾಯ್ತಾ? ನಾನು ಹೇಗೆ ಏನು ಅಂತ ಹೇಳಿ ನನ್ನ 2 ವರ್ಷದಿಂದ ನೋಡಿದ ಜನರಿದ್ದಾರೆ. ಹಾಗೆಯೇ ನನ್ನನ್ನು ಆಶೀರ್ವಾದ ಮಾಡುವವರು ಕೂಡ ಎಷ್ಟೋ ಮಂದಿ ಇದ್ದಾರೆ. ನಾವು ಯಾವುದೇ ಒಂದು ಪ್ರತಿಫಲ ಅಪೇಕ್ಷೆ ಇಲ್ಲದೆ ನಾನು ಇಷ್ಟೊಂದು ಮ್ಯಾನಿಫೆಸ್ಟೇಷನ್ ಫ್ರೀಯಾಗಿ ಕಲಿಸ್ತಿದ್ದೇನೆ. ಸೊ ಅದನ್ನು ನಿಮ್ಮಂಥ ಜನಗಳಿಗೆ ನೋಡಲಿಕ್ಕೆ ಆಗದಿದ್ದರೆ ಎಲ್ಲಿಯಾದ್ರೊಂದು ಹಾಳು ಬಾವಿಗೆ ಬಿದ್ದು ಅಲ್ಲಿ ಇದು ಮಾಡಿ, ಗೊತ್ತಾಯ್ತಾ? ನನಗೆ ಏನು ಎಫೆಕ್ಟ್ ಮಾಡಲಿಕ್ಕೆ ಆಗೋದು, ನನಗೆ ದೇವರಿದ್ದಾರೆ, ಗೊತ್ತಾಯ್ತಾ? ಮತ್ತು ಎಷ್ಟೋ ಮಂದಿ ನನ್ನನ್ನು ಪ್ರೀತಿಸುವವರಿದ್ದಾರೆ. ಸೊ ನಿಮ್ಮಂಥ ನೆಗೆಟಿವ್ ಕಮೆಂಟ್ಸ್ ನನ್ನ ಲೈಫಿಗೆ ಎಫೆಕ್ಟ್ ಆಗೋದಿಲ್ಲ. ನಿಮಗೆ ಆಲ್ರೆಡಿ ನಾನು ನಿಮ್ಮ ಕಮೆಂಟ್ಸಿಗೆ ನಾನು ರಿಪ್ಲೈ ಮಾಡಿದ್ದೇನೆ. ಸೊ ಓಪನ್ ಆಗಿ ಪಬ್ಲಿಕ್ ಆಗಿ ಕೂಡ ನಿಮಗೆ ಹೇಳಿದ್ದೇನೆ. ಹೊಸತಾಗಿ ಕ್ರಿಯೇಟ್ ಮಾಡಿ ಬರುವ ಅಗತ್ಯ ಇರಲಿಲ್ಲ. ನಿಮ್ಮ ಐಡಿಯಲ್ಲೇ ಬಂದು ನನಗೆ ಹೇಳ್ಬೋದಿತ್ತು. ಸೊ ನನಗೆ ಸಹ ಗೊತ್ತಾಗ್ತಿತ್ತು ಇದು ಯಾರಪ್ಪ ಇಷ್ಟು ಹೊಟ್ಟೆ ಕಿಚ್ಚಿನಿಂದ ಇದ್ದಾರೆ ಅಂತೇಳಿ. ತುಂಬ ಖುಷಿ ಆಗ್ತಿದ್ದೆ. ಇದರ ಅರ್ಥ ನಾನು ಪ್ರೋಗ್ರೆಸ್ ಆಗ್ತಾ ಇದ್ದೇನೆ ಅಂತ ಅರ್ಥ. ಥ್ಯಾಂಕ್ ಯು ಯೂನಿವರ್ಸ್ ಆ್ಯಂಡ್ ಥ್ಯಾಂಕ್ ಯು ಗಾಡ್. ಮತ್ತು ಇನ್ನೊಂದು, ನನ್ನ ಒಂದು ರಿಯಲ್ ಎಸ್ಟೇಟಿಗೆ ಒಂದು ಇದು ಕಮೆಂಟ್ಸ್ ಹಾಕಿದೆಯಲ್ಲ ನೀನು, ನನ್ನ ರಿಯಲ್ ಎಸ್ಟೇಟಲ್ಲಿ ನಾನು ಯಾರ್ಯಾರ್ದು ತಲೆ ಒಡೆದು ಹಾಕಿದಂತ ನೀನು ಹೇಳಿದೆಲ್ಲ, ಹಣ ಮಾಡಿದಂತ ಹೇಳಿದೆಲ್ಲ. ನಾನು ಹಣ ಯಾರ್ಯಾರ್ದು ತಲೆ ಒಡೆದು ಮಾಡಬೇಕಾದ್ರೆ ನನಗೆ ನನ್ನ ಒಂದು ಸ್ವಂತ ಮನೆ ತಗೊಳ್ಳಿಕ್ಕೆ 19 ವರ್ಷ ನಾನು ಕಾಯ್ತಿರ್ಲಿಲ್ಲ, ಗೊತ್ತಾಯ್ತಾ? ನಿನ್ನಂಥ ಕಚರಗಳಿಗೆ ಹೇಗೂ ಗೊತ್ತಾಗಬೇಕು. ಕಷ್ಟಪಟ್ಟು ದುಡ್ಡು ಹಣದಲ್ಲಿ ನಾನು 19 ವರ್ಷ ಹಿಡಿಯಿತು ನನ್ನ ಒಂದು ಸ್ವಂತ ಮನೆ ತಗೊಳ್ಳಿಕ್ಕೆ, ಗೊತ್ತಾಯ್ತಾ? ನಿನ್ನಂಥ ಕಚರಪಟ್ಟಿಗಳಿಗೆ ನನ್ನದು ನಾನು ಏನಂತ ನನಗೆ ಗೊತ್ತು, ನನ್ನ ದೇವರಿಗೆ ಗೊತ್ತು, ನನ್ನನ್ನು ಇಷ್ಟಪಡುವ ಜನರಿಗೆ ಗೊತ್ತು ಏನಂತ. ನನ್ನ ಬಗ್ಗೆ ತಿಳಿಯದೆ ಇವತ್ತು ಕ್ರಿಯೇಟ್ ಮಾಡಿದ ಐಡಿಯಲ್ಲಿ ಬಂದು ಹೀಗೆ ಕಮೆಂಟ್ಸ್ ಹಾಕಬೇಕಾದ್ರೆ ನೀನು ಎಷ್ಟು ಅಗ್ರೆಸಿವ್ ಮೈಂಡಲ್ಲಿರ್ಬೋದು, ನಿನ್ನ ಹೊಟ್ಟೆಯೊಳಗಡೆ ಎಷ್ಟು ನಂಜಿರ್ಬೋದಂತ ಖಾಲಿ ನಿನ್ನ ಕಮೆಂಟ್ಸ್ ನೋಡಿಯೇ ಗೊತ್ತಾಗ್ತದೆ. ನಿನ್ನಂಥ ಜನರು ಖಾಲಿ ಬಹು ಮಾಡಬೇಕಷ್ಟೇ. ನಾನೊಂದು ಡೈಲಾಗ್ ಹೇಳಿದಲ್ಲ, ಅದು ನಿಮಗೆ ಸೂಟೇಬಲ್ ಆಗ್ತದೆ. ಅದಕ್ಕೆ ಏನು ಮಾಡ್ಲಿಕ್ಕೆ ಆಗುದಿಲ್ಲ. ನೋಡಿ, ನಿಮ್ಮಂಥ ಹೊಟ್ಟೆಗಿಚ್ಚಿನವರು ಬರ್ತಾ ಇರ್ತಾರೆ. ನಾವು ಅದಕ್ಕೆಲ್ಲ ನೆಗೆಟಿವ್ ಕಮೆಂಟ್ಸಿಗೆ ಉಂಟಲ್ಲ, ಆನ್ ದ ಸ್ಪಾಟ್ ರಿಪ್ಲೈ ಮಾಡಿ ಉಂಟಲ್ಲ, ನಾವು ಅದನ್ನು ಧೂಳಿನಾಗೆ ಒರೆಸಿ ಬಿಡ್ತೇವೆ ಅಷ್ಟೇ. ಇನ್ನೊಂದು ಕಮೆಂಟ್ಸಲ್ಲಿ ಹೇಳಿದೆಲ್ಲ, ಮ್ಯಾನಿಫೆಸ್ಟೇಷನ್ ನಂಬರ್ ಕೊಟ್ಟು ಜನರನ್ನು ಹಾಗೆ ಹೀಗೆ ಅಂತೇಳಿ. ನಾನು ನಿಮಗೆ ಕೇಳ್ತಾ ಇದ್ದೇನೆ, ವಾಟ್ ಈಸ್ ಲಾ ಆಫ್ ಅಟ್ರಾಕ್ಷನ್? ಲಾ ಆಫ್ ಅಟ್ರಾಕ್ಷನ್ ಅಂದರೆ ಏನು? ಅದಕ್ಕೆ ಹೇಳೋದು ಎಜುಕೇಷನ್ ಈಸ್ ಇಂಪಾರ್ಟೆಂಟ್ ಅಂತ ಹೇಳಿ. ನಿನ್ನಂಥ ಗೂಬೆಗಳಿಗೆ, ಅರ್ಧಂಬರ್ಧ ಕಲ್ತವರಿಗೆ ಇದು ಲಾ ಆಫ್ ಅಟ್ರಾಕ್ಷನ್ ಏನಂತ ಗೊತ್ತಿರೋದಿಲ್ಲ, ಗೊತ್ತಾಯ್ತಾ? ನಾವು ಜನರಿಗೆ ಏನು ಎಂತ ಅಂತ ಹೇಳಿ ಜನರಿಗೆ ಗೊತ್ತು. ಹಾಗಾಗಿ ಹೆಚ್ಚಿನ ಲಾ ಆಫ್ ಅಟ್ರಾಕ್ಷನ್ ಇದು ನಾಲೆಜ್ ಇದ್ದವರಿಗೆ ಏನಂತ ಅದು ಗೊತ್ತು. ನಿನ್ನಂಥ ಗೂಬೆಗಳು ಬಂದು ಇಲ್ಲಿ ನೆಗೆಟಿವ್ ಕಮೆಂಟ್ಸ್ ಹಾಕಿದರೆ ಏನು ಮಾಡ್ಲಿಕ್ಕೆ ಆಗೋದಿಲ್ಲ. ಅದಕ್ಕೆ ನೀನು ಅರ್ಧಂಬರ್ಧ ಕಲ್ತಿದ್ರೆ ಕಂಪ್ಲೀಟಾಗಿ ಎಜುಕೇಷನ್ ಮಾಡಿ ಅದರ ನಂತರ ನನ್ನ ಒಂದು ವಿಡಿಯೋಗೆ ಕಮೆಂಟ್ಸ್ ಹಾಕ್ಲಿಕ್ಕೆ ಬಾ. ಓಕೆ, ಇಷ್ಟು ಸಾಕು ನಿಂಗೆ. ತುಲೆ ಇತ್ತೆ ಕೋಡೆ ಕ್ವಶನ್ ಮಂದಿನಕ್ಲ ಒಂದು ಪುದರ್ ನೆಟ್ ಲಿಸ್ಟ್ ಉಂಡು. ತುಲೆ ಇತ್ತೆ ಸ್ಪಿನ್ ಆಪುಂಡು. ತುಲೆ ಏರ್ ಫಸ್ಟ್ ಪ್ರೈಸ್ ಬರ್ಪೇರು ತುಕ್ಕ. ಕಂಗ್ರ್ಯಾಚುಲೇಷನ್ ಹರಿಣಾಕ್ಷಿ ಗೌಡ, ಯು ಆರ್ ದ ವಿನ್ನರ್. ಓಕೆ ಫ್ರೆಂಡ್ಸ್, ಭಾರಿ ಒಂದು ಇಂಟ್ರೆಸ್ಟಿಂಗ್ ಗೇಮ್ ಇತ್ತು. ಸೊ ಒಂದೊಂದು ಸ್ಪಿನ್ ಹಾಕುನ ಗೇಮ್ ದೊಂಡತ ಒಂದೆಂಕ್ ಎನ್ನ ಇಲ್ಲೇ ಮಗೆ ಬಂದ್ಕೊನ್ನಿ ಎನ್ನ ಮೈಂಡ್ ಹಿಡ್ದಾದೈತಿ ಗೊತ್ತನ ಲಾಟ್ರಿದ ಒಂಜಿ ಬಾಟ್ಲ್ ಪೂರ ಎನ್ನಲ್ಲ ಪುದರ್ ಪಾಡ್ದು ಇಂಚೆ ಮಂತದ ನಿಕ್ಲೆ ದುಡಿ ಮನ್ಪುಂಡು. ಸೊ ಒಂದುಲ ಒಂಜಿ ಲೈವ್ ಆದ ನಿಕ್ಲೆ ಕ್ಯಾಮರಾ ಡೈರೆಕ್ಟ್ ತೂವಲ್ಲಿ ಸ್ಪಿನ್ ಹಾಕುನ ಗೇಮ್. ಸೊ ಎನ್ನ ಮಗೆ ಪಂದುಕೊರ್ನೆಟ್ ಎಂಕುಲು ಒಂಜಿ ಹೊಸತ್ ಐಡಿಯಾ ಬರ್ತನು ಅಂಚ. ಸೊ ಈ ಒಂಜಿ ಕೋಡೆ ಒಂಜಿ ಗಿವ್ ಅವೇ ಕ್ವಶನ್ ಕರೆಕ್ಟ್ ಒಂದು ಪಂಡ ಆನ್ಸರ್ ಕರೆಕ್ಟ್ ಇಜ್ಜಂಡು ದೇ ಪಂಡ ಐಟು ಪೂರೆನಲ್ಲಿ ಒಂಜೊಂಜಿ ಆನ್ಸರ್ ಬೈದಿನ್ ಗೊತ್ತಾಡ. ಸೊ ಯಾನ್ ಐಟು ಒಂಜಿ ಪಂತಿನ ಎಕಡೆ ಪಂಡನು ಯಾನ್ ಏತು ಸಲ ಸೋಪ್ ಅಂತ ಏತು ಸಲ ಗೊತ್ತಾಡ ಪಂತಂದು ಒಂದು ಯಾನ್ ಎಂಕ್ ಪಂಡ 8 ಜನ ಒಂಜಿ ಉಂಡತ ಆ ಒಂಜಿ 53 minutes ವಿಡಿಯೋ ತೂಪಿನ ಉಂಡಲ್ಲ ಆ ಒಂಜಿ ಮಲ್ಲ ಸಾಧನೆ ತೂಯಿನೇನು ಕುಡರಪೋದು ತೂಪಿನ ಪಂಡ ಆ ಒಂಜಿ ನಿಕ್ಲ ಪೇಷನ್ಸ್ಗೆ ಎನ್ನೊಂಜಿ ಸಲಾಮ್ ಐಕೋಸ್ಕರ ಖುಷಿಯಾದ ನಿಕ್ಲಿಗೆ ಗಿಫ್ಟ್ ಕೊಪ್ಪಿನಿ ಐಕೋಸ್ಕರ ಯಾನು ಒಂದು ಸ್ಪಿನ್ ಹಾಕದು ಬಂತೇನು. ಸೊ ಈ ಒಂಜಿ ಗೇಮ್ ಹರಿಣಾಕ್ಷಿ ಗೌಡ ಪಂಪನಾರು ಎನ್ನ ಸಬ್ಸ್ಕ್ರೈಬರ್ ಆರು ವಿನ್ ಆತಿರು. ಸೊ ಕಂಗ್ರ್ಯಾಚುಲೇಷನ್ ಹರಿಣಾಕ್ಷಿ ಗೌಡ ಇರೆಗ್.
ಸೊ ಈರುಂಡತ ಇರ್ನ ಅಡ್ರೆಸ್ನ ಎಂಕ್ ನೆಟ್ಟೆ ಕಮೆಂಟ್ ಇರು ಪಂಡ ಇನ್ಸ್ಟಾಗ್ರಾಮ್ ಯೂಸ್ ಮನ್ಪುಜೆ ಪಂಡಾಗತ್ತೆ. ಸೊ ಇರು ಕಮೆಂಟ್ಸ್ಗೆ ಪಾಡ್ಲಿ ಇರ್ನ ಒಂಜಿ ಅಡ್ರೆಸ್ ಯಾನ್ ರಪಕ್ಕ ಸ್ಕ್ರೀನ್ಶಾಟ್ ಹಾಕುವೆ ಬಕ್ಕ ಓಕೆ ಡನ್ ಅಂದು ಪನ್ನಿಬೇಕಾ ಇರ್ನ ಒಂದಿನ ಅಡ್ರೆಸ್ನ ರಪಕ್ಕ ಡಿಲೀಟ್ ಮನ್ಪುಲೆ. ಓಕೆ ಸೊ ಇರ್ನ ಒಂಜಿ ಅಡ್ರೆಸ್ಗೆ ಎನ್ನ ಒಂಜಿ ಗಿಫ್ಟ್ ಬರ್ಪುಂಡು. ಸೊ ಫ್ರೆಂಡ್ಸ್ ಎನಿತ ವಿಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪೋಚಿ ಅಂಚನೆ ಎರ್ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತಲೆ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೆಲು ಇಂಚನೆ ನಿಕ್ಲ ಮಾತೆರ್ನಲ್ಲ ಸಹಕಾರ ಪಡ್ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.